ಮಾತೆರ್ಲ ಕುಸಿಟುಲ್ಲಾರಂದೆನ್ವೆ ಯಾನ್ ಇನ್ನಿಲ್ಲ ಒಂಜಿ ಪೆಸ್ಸಲ್ ಒಂಜಿ ಕಚ್ಪು ಮಲ್ಪುಗ ನಮ್ಮ ತೂಲೆ ದುಂಬುದಾಕಲ್ ಗೋಂಟು ತಾರಯಬಾರ್ದು ಪಂಜಿದ ಕಚ್ಪು ಮಲ್ತೊಂದಿತ್ತೇರಿಗೆ ಕಾಡ ಬಂಜಿ ತಿಕ್ಕಿ ಸಾತಗ ಗೋಂಟು ತಾರಾಯಬಾರ್ದು ಕಚ್ಪು ಮಲ್ತೊಂದಿತ್ತೇರಿಗೆ ಭಾರಿ ಸೋಕಾಪುನು ಒಂದೆಂದು ಗೋಂಟು ತಾರಾಯಿ ತೂಲೆ ಮತ್ತು ಅಡ್ಡಿಪುರ ತೂಲೆ ಗೋಂಟು ತಾರಾಯಿ ಒಂದು ಅವಲ್ಲ ಅಂದು ಒಂಜಿ ಪೆಸ್ಸಲ್ ಎಂಚನ ಗೊತ್ತುಂಡೆ ನೆತ್ತ ಬಗ್ಗೆ ಗೋಂಟು ತಾರಾಯಬಾರ್ದು ಏರ್ಲ ಕಚ್ಪು ಮಲ್ಪುವೆರ್ ಅಂಡೊಂದು ಪೆಸ್ಸಲ್ ಮಸ್ತ್ ಪೆಸ್ಸಲ್ ದಾದ ಬಂಡ ನೆನ್ನ ಪೊದುಪುನು ಪಂಡ ಫ್ರೈ ಮಲ್ಪುನು ಒಂದು ಪೆರೇರ ಆಪುಜಿ ನೆನ್ನ ನಮ್ಮ ಫ್ರೈ ಮಲ್ಪ ಅಂದ ಕಜಿಪ್ಪ ಆಪುಜಿ ನೆನ್ನ ಸೋಕು ನೆನ್ನ ಫ್ರೈ ಮಲ್ಪೋಡು ಒಂಚೂರು ಮಂಜಲ್ದ ಪೊಡಿ ಚೂರು ಬೇವ್ರೆ ಪೂರ ಪಾಡ್ದು ಫ್ರೈ ಮಲ್ಪೋಡು ಪಂಡ ಪೊದ್ಪೋಡು ಕೆಲವು ಫ್ರೈ ಮಲ್ಪುನ್ ಒಂದು ಪೇರು ಕೆಲವು ಫ್ರೈ ಮಲ್ಪುನ್ ಮೀನು ನನ್ಗೆ ಏನು ಬೇರೆ ಅಂಚತ್ತು ಪೊದ್ಪೋಡು ನೆನ್ನು ಸೋಕು ಪೊತ್ತುದು ಕಚ್ ಮಲ್ತಂಡ ಭಾರಿ ಸೋಕು ಹಾಕೊಂಡು ಅಂಚದು ಪುರ ಈತೆಯ ತಾರಾಯಿ ತೂಲೆ ಈತೆ ತಾರಾಯಿ ನೆರ್ದೆಚ್ಚ ಒಡ್ಚೆ ಗೋಂಟು ತಾರಾಯಿ ನೆರ್ದು ನೆಡ್ದಾದ್ರ ಒಂಥರ ಚೀಪೆಗೆ ಹಾಪುಂಡು ಕಜ್ಜಿ ಬೈಕ್ ದುಮ್ದಾಕಲ್ ಪಂಜದ ಕಾಜಿಪ್ಪೋಗು ನಮ್ಮನ ಅಜ್ಜಿ ನಮ್ಮನ ಅಮ್ಮನ ಹಾಕಲು ಪೂರ ಪಂಜದ ಕಾಜಿಪ್ಪೋಗು ಗೋಂಟು ತಾರಾಯಿ ಪಾರ್ದು ಪಂಜದ ಕಾಜಿಪ್ಪು ತಿನ್ನೊಂದಿತ್ತೇರಿಗೆ ನಮ್ಮಲೆತ್ತು ಬೋವು ಕಾಜಿಪ್ಪು ಒಂದು ನೀಕು ಲಾಸ್ಟ್ ಮುಟ್ಟ ತೂಲೆ ಐತೆ ಇಡೆಟ್ಟು ಈ ಕಾಜಿಪ್ಪು ಒಂಚೂರು ಸೇಮದಡ್ಡೆ ಮಲ್ಪುಗ ಬಂದು ಅರಿಬಾರ್ದು ಇತ್ತೆ ನನ್ನ ಕಡ್ಡೆ ಹೊಡುಗ ಒಂದು ಅರಿಬಾರ್ದೆ ಒಂಜಿ ಸೇರು ಅರಿ ಒಯ್ಕಲ ಪಾಡ್ರೆ ಬಲ್ಲಿಗೆ ನಿಕುಲು ನೆಂಪು ನಿಕ್ಲೆಗೆ ಜೋಕ್ಲೆಗ ಅವಡೇರೆಗ್ಲ ಬರುತ್ತಿ ಒಂಜಿ ನಮ್ಮ ಸೇರು ಮೂಜಿ ಸೇರು ಒಂಜಿ ಸೇರು ಪೂರ ಪಾಡ್ರೇನೆ ಬಲ್ಲಿ ಒಂಜಿ ಸೇರುಲ ಬೊಕ್ಕೊಂಜಿ ಅರ್ಧ ಬಾವು ಪಾಡೋಡು ಅಂಚ ಒಂಜಿ ಸೇರು ಬರ್ತಿ ಒಯ್ಕಲ ಅರಿ ಪಾಡ್ರೆ ಬಲ್ಲಿಗೆ ನಮ್ಮ ಉಪ್ಪುಗಾವಡ ಅಡ್ಡಿಗಾಡು ಒಯ್ಕಲ ಅಂಚ ನೆನ್ನು ತೂಲೆ ಯಾನು ಈ ತಾರಾಯಿನ ಎಂಚ ಪೊದುಪ್ಪೆ ಬಾಂಡದು ತೂಲೆ ನೆನ್ನು ಮೂರ್ದು ನೆನ್ನು ಪೊಡಿ ಮಾಲ್ತದು ಪೊದ್ಪೋಡು ನೆಕ್ಕ ಕಚ್ಪು ಬಂಡತ್ತೆ ಸೇಮದಡ್ಡೆ ಅವನು ರೂತಿ ಸೇಮದಡ್ಡೆ ಮಲ್ಪೆ ಒಂದು ತಾರಿ ಬಾರ್ದು ನೆಡ್ದಾದ್ರ ಹೊರ್ತಿ ಸೇಮದಡ್ಡೆ ಮಲ್ಪೋಡು ಒಂದುಲ್ಲ ಒಂಜೆಲಗ ಆಯ್ಜಿಂದಂಡ ಪುಂಡಿ ತಿನ್ನೋಡಾದ್ರೆ ಸೇಮದಡ್ಡೆ ಆಯ್ಚಿಂದಂಡ ಅಂಡ ಈ ವಿಡಿಯೋ ತೂಲೆ ಸೇಮದಡ್ಡೆನೆ ಮಲ್ಪೋಡು ಒಂದು ಡಿಸೈಡ್ ಮಲ್ತದೆ ಬೊಕ್ಕ ದಾದಾಪುನ್ ತೂಕ ಒಂದು ಲಾಸ್ಟ್ ಮುಟ್ಟ ತೂಲೆ ಪೆಸ್ಸಾಲ್ ಬಂಡ ಮಸ್ತ್ ಪೆಸ್ಸಾಲ್ ಕಾಜಿಪ್ಪು ಒಂದು ಇಂಚಿನ ರೆಸಿಪಿ ಯಾನು ಬಣ್ಣ ನೆತ್ತ ಅಂದು ಯಾನೊಂದು ನೆತ್ತ ಒಂದು ಮಲ್ತೀಜಿ ಗೋಂಟು ದಾರದ ಕಜಿಪ್ಪೆ ನೇಪಾಲ ಮಲ್ತೀಜಿ ಇಂದುವೆ ಫಸ್ಟ್ ಟೈಮ್ ಮಲ್ಪುನು ಏರ್ ಪೂರ ನಳಿನಿ ಯೂಟ್ಯೂಬ್ ಚಾನಲ್ ತೂವೊಂದುಲ್ಲಾರ ಅಕ್ಲೊಂಜಿ ಸಬ್ಸ್ಕ್ರೈಬ್ ಮಲ್ತದು ಲೈಕ್ ಕೂಡ ಕೊರ್ಲೆ ಲೈಕ್ ಕೊರ್ದು ಯೂಟ್ಯೂಬ್ ಚಾನಲ್ ತೂಲೆ ಬೊಕ್ಕ ಹೆಂಗೆ ಹೆಚ್ಚಿನ ಹಾಕಲು ಕೇನೊಂದುಲ್ಲೇರು ಇರ್ನ ಯೂಟ್ಯೂಬ್ ಅದು ಖಾಲಿ 2-3 ವರ್ಷ ಆಯ್ನಿ ಇರೆಗ್ 9,000 ಜನ ಸಬ್ಸ್ಕ್ರೈಬರ್ ನಾಕಲು ಕಡತ್ತೇರು ಅವು ಎಂಚ ಅಂದ್ಗೆ ಏನೊಂದುಲ್ಲೇರು ಐತ ಭಾಗ್ಯ ಅನ್ನಿಕ್ಲೆ ಒಂದಿನ ವೀಡಿಯೋ ಮಲ್ತದು ಪಾಡ್ವೆ ಆಯ್ತ ಭಾಗ್ಯ ಕೆಲವು ಎನ್ನ ಯೂಟ್ಯೂಬ್ದು ಹೆಚ್ಚಿನ ಹಾಕಲಿ ಎನ್ನ ಫೋನ್ ನಂಬರ್ ಇತ್ತು ನಾಕಲು ಫೋನ್ ಮಲ್ತದಕ್ಕೆ ಏನು ಬೇರೆ ಇರೆಗೆಂಚೆ 9,000 ಜನ ಸಬ್ಸ್ಕ್ರೈಬರ್ ನಾಕಲು ಕಡತ್ತೀನಿ ಎಂಕುಲೊಂಜಿ 5 ವರ್ಷ ಕರಿಯುಂಡು ಎಂಕುಲೊಂಜಿ 5,000 ಸಬ್ಸ್ಕ್ರೈಬರ್ ನಾಕಲು ಲಾಪುಜಿ ಬಂದು ಯಾನು ಸಬ್ಸ್ಕ್ರೈಬರ್ ರೆಡ್ ಬಂಗ ಬೈದೆ ಅವು ಎಂಚಿನ ಬಂಡದು ನಿಕು ಲಾಸ್ಟ್ ಮುಟ್ಟ ತೂಲೆ ನಿಕುಲ ಯೂಟ್ಯೂಬ್ ಚಾನಲ್ ಏರ್ ಪೂರ ಉಂತಾದಾರ ಹಾಕಲು ಸ್ಟಾರ್ಟ್ ಮಲ್ಪುಲೆ ಬೊಕ್ಕ ನಿಕ್ಲೆ ಸಬ್ಸ್ಕ್ರೈಬರ್ ಆರ ಎಂಜಿನ ಮಲ್ಪೊಡುಂದು ಯಾನು ಪನ್ಪೆ ನಿಕ್ಲೆಗೆ ನಿಕ್ಲು ಅಂಚೆನೆ ಒಂಜಿ ಮಲ್ಪುಲೆ ಯಾನು ಪಂಡಿಲಕ್ಕನೆ ಬೊಕ್ಕ ಈ ವಿಡಿಯೋನು ಲಾಸ್ಟ್ ಮುಟ್ಟ ತೂಲೆ ಮಸ್ತ್ ಶೇರ್ ಮಲ್ಪುಲೆ ಫ್ರೆಂಡ್ಸ್ ಈ ವಿಡಿಯೋ ಮಸ್ತ್ ಶೇರ್ ಮಲ್ಪುಲೆ ಮಸ್ತ್ ಜನಕ್ಕೆ ನಿಕ್ಲ ಫ್ರೆಂಡ್ಸ್ ನಕ್ಲೆ ಪೂರ ರಪ್ಪ ಕಚ್ ಮಲ್ಪುಗ ಬಲೆ ಪೋಯಿ ನಮ್ಮ ನೆನ್ನ ಕಜಿಪ್ಪುಲ ನೆತ್ತೊಟ್ಟಿಗೆ ಸೇಮದಡ್ಡೆಲ್ಲ ಪೂರ ಒಟ್ಟಿಗೆ ಈ ವಿಡಿಯೋನು ಲಾಸ್ಟ್ ಮುಟ್ಟ ತೂಲೆ ಇಲ್ಲಲೆ ಮನೋಲಿ ಆತು ಅಂತೂಲೆ ಹತ್ತಿರುವ ಮನೋಲಿ ಉಂಡು ಒಂಜಿ ಚೂರು ಬಾಜಿ ಹಾಪುಂಡು ಒಂಜಿ 2 ಜನಕ್ಕೆ 2-3 ಜನಕ್ಕೆ ನೀರುಳ್ಳಿ ಒಂತೆ 2 ಗಂಡ ನೀರುಳ್ಳಿ ಪೂರ ಪಾಂಡ ಟೊಮೆಟೊ ಬಾರ್ದು ಒಂಜಿ ಒನಸ್ ಮಲ್ಪುನ ಬಾಜಿ ಹಾಪುಂಡು ತೂಲೆ ಕಜ್ಜಾಯರೆಲ್ಲ ಕಟ್ ಸಾಂಬಾರು ಅರಿಲ್ಲ ಪಾಡ್ದೆ ತೂಲೆ 2 ಬಗೆ ಮಿಕ್ಸ್ ಉಂಡು ಒಂದು ಕಟ್ ಸಾಂಬಾರು ಅರಿ ಇಂದೆಂದು ಒಂತ ಕಜ್ಜಾರಿ ಪಾಡಿ ಒಂದು ಕಾರ್ಡ್ದಾರಿ ಕಟ್ ಸಾಂಬಾರು ಅರಿ ಕಾರ್ಡ್ದ ಎಂಕ್ಲೆ ರೇಷನ್ ಕಾರ್ಡ್ ಇಜ್ಜ ಅಂಡ ಕ್ರಾಯಗ್ದೆ ತೊಂದು ಬ್ಯಾಂಕು ಲಂಚ ಇಂದೆಂದು ಕಜ್ಜಾಯರಿ ಪಂಡ ಅವು ಒಂದು ಕಾರ್ಡ್ದಾನೆ ಅರಿ ಪಂಡ ಅಡ್ಡಿ ಗಟ್ಟಿ ಆಗುಂಡ ಈ ಕಜ್ಜಾರಿಲ್ಲ ಪಾಡ್ದೆ 5 ಪಾವು ಅರಿ ಪಾಡ್ದೆ ಪಂಡ ದಾಯ ಪಾಡ್ದನು ಪಂಡ ನಾನು ಒರ್ತಿ ಕಡೆದು ಮಲ್ಪರ ಹಾಪುಂಡ ತೂಕ ಸೇಮದ ಅಡ್ಡೆ ಪಂಡದ ತೂಕ ಮೊಕ್ಕ ಕಡೆಕ್ಕ ದುಮ್ಮು ನಮ್ಮ ಕಜಿಪ್ಪುಗು ರೆಡಿ ಮಲ್ಪುಗ ನಮ್ಮ ತುಲೆ ಒಂದು ಕರ್ಬದೊಂದು ಕಾಲಿ ದೀಕ ಬನ್ನಲ್ಲ
ಈತು ಮುಂಚಿ ಬೋಡು ಕುಡ ಒಂಜಿ ಮೂಜಿ ಗುಂಡು ಮುಂಚಿ ಪಾಡಗ ಬೊಕ್ಕ ಮುಂಚಿ ಬೋಡು ದಾಯ ಗೊತ್ತುಂಡು ಒಂದು ಕಜ್ಪು ಗಸಿ ಗಸಿ ಜಿಂಜಾವೋಡು ಗಸಿ ಮಲ್ಪುಗ ಬೊಕ್ಕ ನಿಕ್ಲೆಗೆ ಒಂಜಿ ಎಂಜಿನ ಒಂದು ಮಂಜಲ್ದ ಪೊಡಿ ತೂಲೆ ಒಂದು ಪ್ಯೂರ್ ಮಂಜಲ್ದ ಪೊಡಿ ನೆಟ್ ಮಿಕ್ಸ್ ದಾಲಜ್ಜಿ ಬೊಕ್ಕಂದು ಎಂಚಿನ ಬಂಡ ಈ ಮಂಜಲ್ದ ಪೊಡಿ ನಮಕ್ ಎಂಚಿನಕ್ಲ ಪೇರಿಗೆ ಪೂರ ಪಾರ್ದು ಕರ್ರೆ ಈ ಮಂಜಲ್ದ ಪೊಡಿ ಮಸ್ತ್ ಎಡ್ಡೆ ಅಂದುವೆ ಮಂಜಲ್ದ ಪೊಡಿ ಕನಪಾವನ್ನು ನಿಕುಲ ಟ್ರೈ ಮಲ್ಪುಲೆ ಎಂದುವೆ ಮಂಜಲ್ದ ಪೊಡಿ ಕನಲೆ ತೂಕುದು ಪೂರ ಮಂಜಲ್ದ ಪೊಡಿ ಕನತ್ತಂಡು ಎಡ್ಡೆ ಆಗ್ತದೆ ತೂಲೆ ಪ್ಯೂರ್ ಒಂದು ಫ್ರೆಶ್ ಮಂಜಲ್ದ ಪೊಡಿ ಫ್ರೆಶ್ ತುಂಡುದನೆ ಮಂಜಲ್ದ ಪೊಡಿ ಮಿಕ್ಸ್ ಒಂದು ಆಲಜ್ಜಿ ಎಡ್ಡೆ ಮಂಜಲ್ದ ಪೊಡಿ ಒಂದು ಎರಡು ಮೂಜಿ ಗುಂಡು ಮುಂಚಿ ಪಾಡ್ದೇನ ತೂಲೆ ಎರಡು ಮೂಜಿ ಪಾಡಿ ಆತೆ ಒಂದು ಖಾರ ಉಂಡು ಕೂಡ ಒಂಚೂರು ಎಡ್ಡೆ ಮುಂಚಿ ಪಾಡೋಡೆ ಹಾಕೊಂಡು ಒಂದು ಸರಿ ಕಾಯಾಡು ಚೂರು ಸನ್ಫ್ಲವರ್ ಎಣ್ಣೆ ಮಾಡೋಂದಿಲ್ಲ ಎಣ್ಣೆಟೆ ನಮ್ಮ ಗ್ರೈಂಡರ್ಡೆ ಕಡಪು ನಡೆದಾದ್ರೆ ಎಣ್ಣೆ ಪಾಂಡದ ಹಾಲು ಹಾಪುಜಿ ಸೋಕು ಫ್ರೈ ಹಾಕೊಂಡು ನಾನು ಮಿಕ್ಸಿಡ್ ಕಡಪು ನಂಡ ದುಂಬು ಪೊಡಿ ಮಾಡ್ತದ್ದು ಬೊಕ್ಕ ಮಿಕ್ಸಿಡ್ ಕಡೆ ಒಂದಿತ್ತೆ ಕಜಿಪ್ಪು ಎಂಚಿನ ಬಂದು ಲಾಸ್ಟ್ ಮುಟ್ಟ ತೂರ್ಲೆ ನಿಕ್ಲೆಗೆ ಗೊತ್ತಾಗ್ಬಂದು ಎಂಜಿನ ಕಜಿಪ್ಪು ಮಾಲ್ತೊಂದುಳ್ಳೇರು ಗೊತ್ತಾಗ ಲಾಸ್ಟ್ ಮುಟ್ಟ ತೂರ್ಲೆ ಫ್ರೆಂಡ್ಸ್ ಮುಂಚಿಗೆ ಪಾಡ್ಗ ಮುಂಚೆ ಫ್ರೈ ಆನಾಗ ನೆಕ್ಕೆ ಪಾಡ್ಗ ನಮ್ಮ ಒಂತೆ ಉಂಡು ಒಂಜಿ 10 ಗ್ರಾಮ್ದ ಆತೆ ಹೆಚ್ಚೆಜ್ಜಿ ಒಟ್ಟಿಗೆ ಫ್ರೈ ಹಾಕ್ಕೊಂಡು ಫ್ರೈ ಆಂಡು ತೂಲೆ ಐತೊಟ್ಟಿಗೆ ಬೇವುರೆಲ್ಲ ಫ್ರೈ ಆಂಡು ತೂಲೆ ಮುಂಚೆ ಫ್ರೈ ಆಂಡಲ್ಲ ಹೆಂಚೊಪ್ಪು ಮುಂಚೆ ಹಾಕೊಂಡು ಸೋಕು ಮುಂಚೆ ಫ್ರೈ ಆವೋಡು ಫ್ರೆಂಡ್ಸ್ ಜಿನ್ನಂಡ ಒಂಥರ ಬಜ್ಜಿ ಬಜ್ಜಿ ಘಾಟು ಬರ್ಪುಂಡು ಕಜಿಪ್ಪು ಸೋಕು ಮುಂಚೆ ಫ್ರೈ ಆಂಡ ನಮ್ಮ ಕಜಿಪ್ಪುಲ ಟೇಸ್ಟಿ ಹಾಕೊಂಡು ಅಂಚ ಸೋಕು ಫ್ರೈ ಆವೋಡು ನೆಕ್ ಪಾಡ್ಗ ಗುಲ್ಮುರ್ಗೆ ಚೂರು ಒಂಜಿ ಈತ್ ಮೆತ್ತೆ ಪಾಡ್ಗ ಒಂಜಿ ಚೂರು ಪಾಂಡ ಚೂರೆ ಹೆಚ್ಚ ಪಾಂಡು ಬರ್ಚಿ ಮೊಕ್ಕ ಗುಂಡು ಮುಂಚಿ ಪಾಡ್ದೆ ಯಾನು ಅದಕ್ಕೋಸ್ಕರ ಚೂರು ಎಡ್ಡೆ ಮುಂಚಿ ಪಾಡ್ಗ ಬೊಕ್ಕ ಯಾನು ಕೊತ್ತಂಬರಿ ಜೀರಿಗೆ ಪೂರ ದುಂಬೆ ಹೊತ್ತು ದೀತ ಆಂಡಲ್ಲ ನೆಕ್ ಪಾರ್ದು ಒಟ್ಟಿಗೆ ಒಂಚೂರು ಫ್ರೈ ಆವಾಡು ಒಂಜಿ ಪುಂಡಿ ಬಾಡಿಯ ಕೊತ್ತಂಬರಿ ಒಂಚೂರು ಜಾಸ್ತಿ ಜೀರಿಗೆ ಒಂತೆ ನಾಂಡು ಫ್ರೈ ಆಂಡು ಬೊಕ್ಕ ನಿಕುಲು ಒಂಜಿ ದಾಸಿಮೆ ಹೆಂಚು ಮಾತ್ರ ಪಾಡುಡ್ಚಿ ದಾಸಿಮೆ ಪಾಂಡು ಅದು ಪಾತ್ ಟೇಸ್ಟಿ ಆಪುಜಿಂದು ದಾಸಿಮೆ ಪಾಡ್ರೆ ಪೋಚಿ ದಾಸಿಮದ ಬದಲಿಗೆ ಹಿಂಗೆ ಬೋಂಡ ಪಾಡೋಲಿ ಅಂಡ ಯಾನ್ ಮುಲ್ಪ ಎಡ್ಡೆ ಮುಂಚೆ ಪಾಡ್ದೆ ಅಂಚದು ಪುನಗ ಹಿಂಗೆಲ್ಲ ನಿಕುಲು ಪಾಡ್ರೆ ಪೋಚಿ ಲಾಸ್ಟ್ ಮುಟ್ಟ ತೂಲೆ ಫ್ರೆಂಡ್ಸ್ ಪಾಡಕ ಫ್ರೆಂಡ್ಸ್ ಒಂದು ಗೋಂಟು ತಾರ ಏನು ಮಿಕ್ಸಿಡ್ ಪೊಡಿ ಮಲ್ಪೋಗ ಭಾರಿ ಸೋಕ ಹಾಕ್ಬಿಟ್ಟು ಮಸ್ತ್ ಟೇಸ್ಟಿ ಆಯ್ನ ಅಂಚಿನ ಒಂಜಿ ಕಜಿಪ್ಪುನ ಅಮ್ಮ ಈ ಅಡ್ಡೆ ಅಂದು ಮನೊಂದುಲ್ಲ ಎಂಕ್ ಪಂಡ ಸೇಮದ ಅಡ್ಡೆ ಒರ್ತಿಗೆ ಮಲ್ಪಾರ ಹಾಪುಂಡ ಇಜ್ಜ ಅಂದು ಒಂಥರ ಡೌಟ್ ಉಂಡು ಅಡ್ಡೆಗೆ ಈ ಕಜಿಪ್ಪು ಬಂತನ ಕಜಿಪ್ಪು ಎಂಚಿನ ಕಜಿಪ್ಪು ಉಂದು ನಿಕ್ಕು ಲಾಸ್ಟ್ ಮುಟ್ಟ ತೂಲೆ ನಿಕ್ಲೆಗೆ ಗೊತ್ತಾಪುಂಡು ತೂಲೆ ಗೋಂಟು ತಾರಾಯದ ಕಜಿಪ್ಪು ಎಂಚಿನ ಲಾಸ್ಟ್ ಮುಟ್ಟ ತೂಲೆ ನೆನ್ ಮಿಕ್ಸಿಡ್ ಸರಿ ಪೊಡಿ ಮಲ್ತದು ಬೊಕ್ಕ ಯಾನ್ ಪಂಡತೆ ಫ್ರೈ ಮಲ್ಪುಗ ಪೊದುಪುಗ ಸರಿ ಇಟ್ಟೆ ಭಾರಿ ಸೋಕಾಪು ನಿಕ್ಲೋರ ಟ್ರೈ ಮಲ್ತು ತೂಲೆ ಬೋಂಡ ವಾ ಎಂಚ ಆಂಡು ತೂಲೆ ಮಸ್ತ್ ಸಣ್ಣ ನ್ಯಾಂಡ್ ದಾಲ್ ಹಾಪುಜಿ ಇಂದು ಫ್ರೈ ಮಲ್ಪರೆ ಸೋಕ್ ಹಾಪುಂಡು ಪೊದ್ಪರೆ ಭಾರಿ ಸೋಕ್ ಹಾಪುಂಡು ಒಂದು ನೆನ್ನ ಸೋಕ್ ಪೊದ್ಪುಗ ಬೇವರೆ ಪಾಡ್ಗ ಸೋಕುಂದು ಕಾಯೋಡು ಎಡ್ಡೆ ಕಾಯೋಡು ಒಂದು
ಪಂಡ ಸಣ್ಣ ಅದು ಅಂತೆ ಸಣ್ಣ ಅದು ಲೆಪ್ಪುಂಡದೆ ಬೊಕ್ಕಲ ಎಂಚ ಮಲ್ತದೆ ನಮ್ಮ ಕಾಯಿ ಮಸ್ತ್ ನೆನ್ನ ಒಂದು ಕೈ ಮಲ್ತಂಡ ಫ್ರೈ ಮಲ್ತಂಡ ಭಾರಿ ಅಡ್ಡೆ ಒಂದು ಸೋಕು ಕಾಯಿ ಉಡು ಒಂಥರ ಕೆಂಪು ಕೆಂಪುದಲೆ ಕಾವುಡು ತುಲೆ ಎತ್ತೆ ಬುಲುವುದುಂಡದೆ ಒಂಥರ ಕೆಂಪಾವೋಡು ತುಲೆ ಬಸ್ ಸೋಕು ಕಾಯಿ ಉಂಡು ತುಲೆ ತುಲೆ ಒಂಥರ ಬೊಲ್ದಿತ್ತು ನಡೇಗೆ ಅನ್ ಪಂಡಿಲಕನ ಒಂಥರ ಈ ಮಂಜಾಲ್ ಪಂಡ ನಮ್ಮ ಮಂಜಾಲ್ ಪಾಡ್ರೆ ಬಲ್ಲಿ ಮಂಜಾಲ್ ಪಾಂಡ ನಮಗೆ ಗೊತ್ತಾಪುಜವು ಕಾಯಿಂಡ ದಾದ ಬಂದು ಅಂಚನ ಕಮ್ಮೆನೆಲ್ಲ ಬರ್ಕೊಂಡು ಬೊಕ್ಕ ಎಂಜಿನ ಮಂಡ ಬೇವ್ರೆ ಪಾಡೋಡು ತೋಲೆ ಬೊಲ್ದಿತ್ತು ನಡೆ ಕಲ್ಲರ್ ಎಂಚ ಬರ್ತಂತೋಲೆ ಇಂಚ ಕಾಯೋಡು ಇಂಚ ಕಾಯಿಂದ ನೆತ್ತ ಎಣ್ಣೆ ಗೋಂಟು ದಾರ ಇದ್ದ ಎಣ್ಣೆ ಉಂಡದೆ ಅವು ಕಜಿಪುಡು ಅಲ್ಪ ಅಲ್ಪ ಒಂದು ದಿಪ್ಪುಂಡು ಭಾರಿ ಸೋಕಾಪುಂಡು ನಿಕ್ಕು ಟ್ರೈ ಮಾಡ್ತು ತೂಲೆ ಹೊರ ತೂಲೆ ಟ್ರೈ ಮಾಡ್ತದು ಭಾರಿ ಸೋಕಾಪುಂಡು ಕಲ್ಲರ್ ತೂಲೆ ಜಾವೋಡು ಕಲ್ಲರ್ ಭಾರಿ ಟೇಸ್ಟಿ ಆಪುಂಡು ಜೋಕುಲು ಪೂರ ಶೋಕುಡು ತಿನ್ಪೇರು ನಮ್ಮ ಕಜ್ಪು ಮಾಲ್ತಿನ ಎಡ್ಡೆ ಮಾತ್ರ ಜೋಕುಲು ಇಲ್ಲ ಅಲ್ಲ ಒನಸ್ ಮಲ್ಪೇರು ಜಿಂದಂಡು ಇತ್ತದೆ ದುಮ್ಮಂಡು ವೈಟ್ಲ ಉನ್ನೊಂದಿತ್ತೇರು ಜೋಕುಲು ಇತ್ತೆ ಪಿದಾಯ್ಬೋದೆ ಅವಳ ಅಂಜೋಕುಲು ಪಿದಾಯ್ಬೋದೆ ತಿನ್ಪೇರು ಇಲ್ಲ ಡೆಂಚಿನ ಕಜ್ಪು ಎಡ್ಡೆ ಆಪುಜಿಂದು ಒಂದೇ ಥರ ಕಜ್ಪು ಮಾಲ್ತಂಡಕ್ಲೆ ಒಂಜಿ ಇಷ್ಟ ಆಪುಜಿ ತೂಲೆ ಇಂಚ ಕಾಯಿಂಡು ತೂಲೆ ಮಸ್ತ್ ಸೋಕ್ ಕಾಯಿಂಡು ಕಲ್ಲರ್ ತೂಲೆ ಕಲ್ಲರ್ ಮಸ್ತ್ ಸೋಕು ಕಲ್ಲರ ಅಂಡು ತೂಲೆ ಬುಲ್ದಿತ್ತ ನಡಿಗೆ ಒಂಥರ ಕಲ್ಲರ ಅಂಡು ಅಂಚೆ ಈತು ಸೋಕು ಕಾಯೋಡು ಕಾಯಿನಾಗ ಕಮ್ಮೆನ ಬರ್ಪುಂಡು ನಮಕ್ ಓಡೆ ಮುಟ್ಟ ಬಂಡ ಪಿದಾಯ್ದ ಅಪ್ಪೆದಿಲ್ಲ ಕಮ್ಮೆನ ಬರ್ಪುಂಡು ಬಂಡ ಒಂದು ಗೋಂಟು ತಾರಾಯ ಅದು ಎಣ್ಣೆ ದೆಪ್ಪುನ ರೀತಿ ಕಮ್ಮೆನ ಬರ್ಪುಂಡು ಒಂದು ತೂಲೆ ಕಲ್ಲರ್ ತೂಲೆ ಕಲ್ಲರ್ ಎಂಚ ಅಂತೂಲೆ ಬುಲ್ದಿತ್ತು ನಡಿ ಕಲ್ಲರ್ ತೂಲೆ ಒಂಥರ ಒಂದು ಕೆಂಪು ಕಲ್ಲರ ಅಂಡು ಈತು ಕಾಯೋಡು ನನ್ನ ಬಂದು ಮಲ್ಪುಗೆ ಗ್ಯಾಸ್ ನನ್ನ ನೆಟ್ಟೆ ಒಂಚೂರು ಕಾಯಾಡು ತೂಲೆ ಕಲ್ಲರ್ ಎಂಚ ಅಂತೂಲೆ ಕಮ್ಮೆನಲ್ಲ ಅಂಚೆನೆ ಬರ್ಪುಂಡಿರೆ ನಿಕ್ಲೆಗೆ ಮಸ್ತ್ ಕಮ್ಮೆನ ಬರ್ಪುಂಡು ಒಂದು ಕಲ್ಲರ್ ಬಂಡ ಮಸ್ತ್ ಚೇಂಜ್ ಆಂಡು ತೂಲೆ ಕಜಾರಿತ್ತ ನುಪ್ಪುದಲೆಕ್ಕ ಅಂಡು ಕಲ್ಲರ್ ತೂಲೆ ಮಸ್ತ್ ಚೇಂಜ್ ಆಂಡು ಕಲ್ಲರ್ ಇಂಚ ಕಲ್ಲರ್ ಬರ್ರೋಡು ತಾರಾಯಿ ಕೊತ್ತಿನ ಅಲ್ಲ ಗೋಂಟು ತಾರಾಯಿ ಇಂಚ ಗೋಂಟುಂದ ತೂ ತಾರಾಯೆಲ್ಲ ಇಂಚ ಕಲ್ಲರ್ ಬರೋಡು ಮಂಜಾಲ ಪಾಂಡ ನಮ್ಮ ಕಾಯಿನೇ ಗೊತ್ತಾಪೋಜಿ ನಾನು ನೆಕ್ಕು ನಮ್ಮ ಲಿಂಬೆ ಪುಲಿ ಪಾಡ್ಗ ಕಜ್ಜುಪ್ಪು ಬೇಯಿನಾಗ ಲಿಂಬೆ ಪುಲಿ ಪಾಡ್ಗ ಅದಕ್ಕೋಸ್ಕರ ಪುಲಿ ಅನ್ನಟ ಚೂರು ಪಾಡ್ಗ ಪುಲಿ ನೀರುಳ್ಳಿ ಬೆಳ್ಳುಳ್ಳಿ ಪಾಡ್ಗ ನಾನು ತೂಲೆ ಕಲ್ಲರ್ ನಿಕಲೇ ಗೊತ್ತಾನು ಕಲ್ಲರ್ ಎಂಚಂಡು ಅಂತ ಅವಳ ಕರುಗುರು ಅನ್ಪುಂಡು ಮುಟ್ಟುನಾಗ ಪರೇಲ್ ಆಪುಂಡು ತಿನ್ನ ಕರುಕುರು ಅವಡು ತೂಲೆ ಪರೇಲ್ ಉಂಡು ಭಾರಿ ಸೋಕು ಆಪುಂಡು ತಿನ್ನಾಗ ಚಕ್ಕುಲಿ ಅಗ್ಗಿಲ್ಲ ಆಪುಂಡು ಭಾರಿ ಸೋಕು ಆಪುಂಡು ಹೆಂಗೆ ಕತ್ತುಂಡಲ್ಲ ಗೋಂಟು ತಾರಾಯಿ ತಿನ್ಪುನು ಅಂಡ ಮಸ್ತ್ ಇಷ್ಟ ಎಂಕ್ ಪೂರ ನೆಕ್ಕೆ ಪಾಡ್ದೆ ನಮ್ಮ ತಾರಾಯ್ದ ಕಲ್ಲರ್ ತೋಲೆ ಎಂಚ ಅಂಡಂದು ನಾಲ ಕೈಪೋದಲ್ಲ ಇಜ್ಜಿ ಶೋಕಾಂಡು ಕಲ್ಲರ್ ತೋಲೆ ಮಸಾಲ ತೋಲೆ ಇಂಚ ಮಸಾಲ ಮಾಲ್ತದ್ದು ನಿಕುಲು ಕಜ್ಪು ಮಾಲ್ತು ತೋಲೆ ಒಂಜೊಲಗು ಸೋಕ ಆಯ್ಜಿಂದ ಅಂಡ ಎಂಕ್ ನಿಕುಲು ಕಮೆಂಟ್ ಪಾಡ್ಲೆ ಬೋಂಡ ಏತ್ ಸೋಕು ಏತ್ ಟೇಸ್ಟಿ ಆಯಿನ ಕಜ್ಪು ಆಪುಂಡು ಬಂಡ್ರೆ ಸಾಧ್ಯ ಇಜ್ಜಿ ಇಂಚ ಮಾಲ್ತಾಡ ಅಂದೊಂಜಿ ನಿಜವಾದಲ್ಲ ತಾರಾಯ್ದೆನ್ನೆ ನಮ್ಮ ಚಕ್ಕುಲಿ ಎಂಚ ಕೈಪೋದು ಲಂಚ ಆತಂಡು ಗೋಂಟು ತಾರಾಯಿ ತಿನ್ಪುನು ಬಂಡಲ ಎಂಕ್ ಇಷ್ಟ ಬೆಲ್ಲದೊಟ್ಟಿಗೆ ಗೋಂಟು ತಾರಾಯಿ ಎಲ್ಲಿ ಕಂಡು ನಮ್ಮ ತಿನ್ನೊಂದಿತ್ತ ಅಂಚ ನಿಕುಲ್ಲ ತಿಂದಿಪ್ಪಾರು ಕಮೆಂಟ್ ಮಾಡಲೆ ಎಂಕ್ ಗೋಂಟು ತಾರಾಯಿ ಕಂಡುದು ಬೆಲ್ಲದೊಟ್ಟಿಗೆ ತಿಂತಾನ ಅಂದು ಭಾರಿ ಶೋಕ ಆಪುಂಡು ನಾನು ನಿಂದು ಮೈತ್ತ ಲೆಕ್ಕ ಅವ್ರು ಸಣ್ಣ ಬಂಡ ನಮ್ಮ ತಾರಾಯದ ಪೇರು ಎಂಚ ದೆಪ್ಪೋದುಲ ಆತು ಸಣ್ಣ ಅವಡು ನಿಕುಲು ಸಣ್ಣ ಕಡೆ ಅಂದ ಕಜಿಪೆಡ್ಡೆ ಆತು ಜಿಂದಲ ಕಮೆಂಟ್ ಮಾಡಿ ಅಡ್ಡ ಆಪುಜಿ ಮಸ್ತ್ ಸಣ್ಣ ಅವಡು ನಮ್ಮ ಈ ನೀರು ದೋಸೆ ಬಂದ ಕಡೆಯಿನ ಮಸ್ತ್ ಸಣ್ಣ ಆಪುಂದುಲ್ಲ ಅಂಚ ಸಣ್ಣ ಅವಡು ಮಸ್ತ್ ಒಂದು ಗ್ರೈಂಡ್ ಅಡ್ಡು ಒಂಜರ ಗಂಟೆ ಕಡೆಕ್ಕ ಮಸ್ತ್ ಸಣ್ಣ ಅವಾಡು ಮಿಕ್ಸರಿ ಬಾಡೋಡು ದಡ್ಡೆಗ್ಲ ಮಿಕ್ಸಿಡ್ ಕಡಾರ ಹಾಪುಂಡು ಬೊಕಂದು ತೂಪು ಬಾಡೋಡು ತೂತೆ ಕಲ್ಲುಪ್ಪು ಬಾಡೋಡು ತೋಲೆ ಕಡಾರ ಹಾಪುಂಡು ಕಡಾರ ಬಾಡುಗ ಭಾರಿ ಕಮ್ಮೆನವರು ಮುಂದು ಮಸ್ತ್ ಸಣ್ಣ ಆಡು ಒಂದು 2 ಗಂಟೆ ಬುರ್ಪು ಕಡೆ ಹೋಡು
2 ಗಂಟೆ ಅಂದು ಆಡಿ 4 ಗಂಟೆ ನಡೆಪುಗ ಸಣ್ಣ ಹಾಕ್ದ ತನಗ ಒಂಜಿ ಕಂಡ ನೀರುಳ್ಳಿ ಒಂಜಿ ಈತ್ ಬೆಳ್ಳುಳ್ಳಿ ಮೂರ್ದು ಕಜಿಪ್ಪುಗೊಂದು ಮೂರ್ದು ದಿಕ್ಕ ಸಣ್ಣ ಒಂದು ಬತ್ತನೆನ್ನ ಕಜಿಪ್ಪು ಅರೆಪ್ಪು ಸಣ್ಣ ಒಂದು ಬತ್ತಂಡು ತೂಲೆ ಮಸ್ತ್ ಸಣ್ಣ ಆತನ ಅರೆಪ್ಪು ಎಂಚ ಆತಂತೂಲೆ ಕೈಕ್ ಚೂರ್ಲ ತಿಕ್ಕೋಜಿ ತೂಲೆ ಮಸ್ತ್ ಸಣ್ಣ ಆತಂಡು ಮಡ್ಡೆ ಬೇಯರ ದಿಕ್ಕ ഞാൻ തോലെ മിക്സിഡ് കടയദ്ദിತ್ತೆ ಮಿಕ್ಸಿಡ್ ಕಡೆಯದ್ದು ಯಾನು ನೆಟ್ಟದಿತ್ತೆ ವೈಟ್ ಗೊತ್ತುಂಡೆ ಫ್ರಿಜ್ಜಿಡ್ದು ಇದು ಬಿಡುತ್ತೆ ಮಸ್ತ್ ಗಟ್ಟಿ ಕಡೆಯುತ್ತೆ ನತ್ತಂಟಲ್ಲ ತೇಮೆಲ್ಲ ಮಲ್ಪಗ ತೂಕ ಇಂಜಿನ ಪೂರ ಹಾಪುಂಡು ಒಂದು ಒತ್ತಿಗೆ ಒತ್ತಾರೆ ಹಾಪುಂಡು ಹೆಜ್ಜದಾದೊಂದು ಗೊತ್ತು ಅಜ್ಜಿ ಅಂಚ ಅಂಚ ನಡೂರ್ದು ದಿವು ಒಂದು ಪೋಡು ದಾಯ ಗೊತ್ತುಂಡೆ ಹೆಜ್ಜಂಡ ಹೊರನೆ ಪಲ್ಟಿ ಹಾಪುಂಡು ಆಯ್ತಂದು ಬಾಜನ ಐಕ್ ಎಲ್ಲಿ ಪುಂಡಿ ಮಾಡ್ತದೆ ತೂಕ ಹಾಪುಂಡ ಇಜ್ಜ ಅಂದು 15 ಪುಂಡಿ ಆಂಡು ದೊಡ್ಡದ 15 ಪುಂಡಿ ಆಂಡು ತೂಡಿ ಹಿಂಗೆ ಕೊರ್ತಿಗೆ ಒತ್ತಾರೆ ಹಾಪುಂಡ ಇಜ್ಜ ಅಂದು ಗೊತ್ತು ಅಜ್ಜಿ ಅಂದರೆ ನಡು ಬುಡೋಡೆ ಅಪ್ಪಲ್ಲ ನಡು ಬುಡ್ದು ಇಂಚ ಬರೀಕ್ ದಿವೋಡು ತೂಲೆ ನಡು ಬುಡ್ದು ಬರೀಕ್ ದಿಯೆ ಎಲ್ಲೇ ತೊಂದರ್ದ ಕಲನ್ನ ಯಾನ್ ಕನ ಇದನ್ನು ಎಲ್ಲೇ ಬೂಡು ತೊಂದರ್ದಾರ ಅಂದ ಬೇಯರ್ದಿಕ್ಕೆ ಯಾನ್ ಗ್ಯಾಸ್ಡೆ ದಿಯೆ ನೆಟ್ಟೆ ಆಂಡ ಸೇಮೆ ದಡ್ಡೆ ಹೊರ್ತಿಗೆ ಆಂಡ ಹೊತ್ತು ನಿಜನ್ನ ಪುಂಡಿ ತಿನ್ಪುನು ದಡ್ಡೆ ಹೊರ್ತಿಗೆ ಆಂಡ ಹೊತ್ತು ನಿಜನ್ನ ಪುಂಡಿ ತಿನ್ಪುನು ಹಿಡ್ದಾಲಜ್ಜಿ ಅಂಚ ತೂಕ ಹಾಪುಂಡ ತೂಕ ಟ್ರೈ ಮಾಡ್ತವ ಹಾಪುಂಡ ಆದ್ಮೇಲೆ ಪುಲಂಜಿ ಈತ್ ಮಲ್ಲ ಶುಂಠಿ ಪಾಡುಗ ಸೋಕು ದೆಕ್ಕೆ ಈತ್ ಮಲ್ಲ ಶುಂಠಿ ಅವು ಗುದ್ದು ಉದ್ದು ಕತ್ತೆರ್ದು ಪಾಡೋಡು ಇದನ್ನು ಸಣ್ಣ ಗುದ್ದು ಉದ್ದು ಪೊಡಿ ಮಾಲ್ತ ಪಾಂಡಲ್ಲ ಹಾಪುಂಡು ಚಿನಿಕ್ಲೆಗೆ ಹಾವು ವೀಡಿಯೋ ತೂಂದುಲ್ಲಾರು ಎಂಜಿನ ಕಜ್ಪಾದಿಪ್ಪುಂಡು ಒಂದು ಊರ್ದ ಕೋರಿ ತೂಲೆ ಊರ್ದ ಕೋರಿ ಕನಪ್ಪದೆ 11 ಊರ್ದ ಕೋರಿ ಅಂಚ ಊರ್ದ ಕೋರಿ ಸೂಪರ್ ಉಂಡು ಭಾರಿ ಸೋಕುದ ಮಾಸ ತೋಲೆ ಊರ್ದ ಕೋರಿ ಎಂಚ ಹಾಪುಂಡು ತೋಲೆ ಈ ಅರೆಪ್ಪು ಗೋಂಟು ತಾರ ಇದ್ದ ಅರೆಪ್ಪ ಇಕ್ಕೆ ಮಲ್ತೇನೆ ನಾನು ಸೋಕುಂಡು ಪೀಸ್ ತೋಲೆ ಬಾಯ್ಲಾರ್ದ ಪೂರಂಚ ಪೀಸ್ ಉಪ್ಪುಜಿ ತವತ್ತಂದು ಚರ್ಮ ತೋಲೆ ಒಂದು ಚರ್ಮ ಸೋಕು ಹಾಪುಂಡು ಮತ್ತು ರೇಟ್ ಕಲೀಜ ಪೂರ ಬಾರ್ದೇರು ಕ್ಲೀನ್ ಮಾಲ್ತು ದಿಯೆ ಲುಂಬುದು ಮೂರ್ದು ಲುಂಬು ದಿಯೆ ಒಳ್ಳೆ ಭಾರಿ ಸೂಕದ ಮಾಸ ಸೂಪರ್ ಆಪುಂಡು ಕಜಿಪ್ಪು ಸೇಮ ದಡ್ಡಿಯಾಗ ಸೇಮ ದಡ್ಡಿ ಬಂಗಲ್ಲ ಮಲ್ಪತ್ತ ಬುಡುಪುಜ ಅಂತೂಲೆ ಖಾರ ಪೂರ ತೂಲೆ ಊರ್ದ ಕೋರಿ ಮಲೆ ನಮ್ಮನನ್ನು ಒಂದು ಕಜಿಪ್ಪು ಬೇಯರ ದೀಕ ಎಣ್ಣೆ ದೀಕ ನೆನ್ನ ಸನ್ಫ್ಲವರ್ ಎಣ್ಣೆ ಮಾಡೊಂದುಲ್ಲೆ ಆಯದು ದಿವೋಡು ಒಂಚೂರು ಜನ ಬಿಸಾಲೆ ಪುಡ ಉಂಡು ಬೆಳ್ಳುಳ್ಳಿ ಉಂಡು ತಲೆ ಪೊಡಿ ಮಾಡ್ತೆ ಬೆಳ್ಳುಳ್ಳಿ ಒಂದು ಶುಂಠಿ ಬೆಳ್ಳುಳ್ಳಿ ನೀರುಳ್ಳಿ ಒಂಚೂರು ಬಾಡಾಡು ಒಂಚೂರು ಮಂಜಾಲದ ಪೊಡಿ ಪಾಡು ಕಡೆಗೆ ಬಾಡು ಉಂಟು ಎಣ್ಣೆಡು ಒಂಚೂರು ಫ್ರೈ ಆವು ನಾವು ಹೆಚ್ಚ ನೀರುಳ್ಳಿ ಪಾಡ್ರೆ ಅಲ್ಲಿ ಒಂಥರ ಕಜಿಪ್ಪು ಚೀಪೆ ಹಾಪುಂಡು ಕಡೆನ ಕೊಂಜಿ ಕಂಡೆ ಮೊಕ್ಕ ಬೇಯರ್ದಿನ ಕೊಂಜಿ ಕಂಡೆ ನೀರುಳ್ಳಿ ಪಾಂಡೆ ಉಂಟು ಒಂಥರ ಬಾಡುಂಡು ತೋಲೆ ನನ್ನ ಕೋರಿ ಪಾಡುಗ ಸೂಪರ್ ಹಾಪುಂಡು ಗೋಂಡು ಖಾರ ಇದು ಊರ್ದ ಕೋರಿ ಭಾರಿ ಶೋಕ ಹಾಪುಂಡು
ಹುರಿದ ಕೋರಿಗೆ ಹಸಿ ಮಾಡ್ಬೋದು, ಭಾರಿ ಸೋಕು ಹಾಕ್ಕೊಂಡು ಮಲ್ಲ ಮಲ್ಲ ತುಂಡೆ ಉಂಡು ಎಲ್ಲೆಲ್ಲಿ ತುಂಡು ಮಲ್ಪೀಚಿ ಕರಿ ಬೇಯೋದು. ಮತ್ತು ಪುಲಿ ಚೂರು ಪಾಡ್ದೆ ನಾನು ಚೂರು ಮಂಜದ್ದು ಒಡಿ ಪಾಡುಗ ಇದು ನಾನು ಕಲ್ಲುಪ್ಪೆ ಪಾಡೊಂದುಲ್ಲೆ ನನ್ನ ನೆಕ್ ಲಿಂಬು ಪುಂಟು ಒಂಜಿ ಲಿಂಬು ಪುಂಟುಗ ನೀರು ಪುಂಟದ ಪಾಡುಗ ಮಸ್ತ್ ನೀರುಂಡು ಒಂದು ಇಲ್ಲಡಾತನ ಲಿಂಬೆದು ಪುಲ್ಲಿ ಅಂಚದು ಮಸ್ತ್ ನೀರುಂಡು ಸೋಕು ಬೇಯ್ತಂಡು ನಾನು ಒಂದು ಅರೆಪ್ಪು ಕೊಟ್ಟುಗ ಹೆಚ್ಚು ತೆಲುಪು ಮಾಡ್ಕೊಂಡು ಬರ್ಚಿ ನೀರು ಬೋಂಡ ಗುಚ್ಚಿಂಡಲ್ಲ ಮಲ್ಲಾತು ಮಸ್ತ್ ತೆಲುಪು ಅಂಡ್ ಎಡ್ಡೆ ಹಾಪುಜಿ ತುಲೆ ಎಣ್ಣೆ ಒಂದೊಂದು ತುಲೆ ನಮ್ಮ ಗೋಂಡು ತಾರಾಯಿ ಪಾಡ್ದು ನೆಡ್ದಾದ್ರೆ ಎಣ್ಣೆ ಒಂದುಂಡು ತುಲೆ ತುಲೆ ಅಲ್ಪ ಅಲ್ಪ ಎಣ್ಣೆ ಒಂದುಂಡು ಏನೊಂದು ಚೂರು ಎಣ್ಣೆ ಒಗ್ಗರಣೆ ದೀತೇನು ತುಲೆ ಒಂಚೂರು ನೀರು ಮೈಪುಗ ಮಸ್ತ್ ಗಸಿ ಉಂಟು ಅವನನ್ನ ಕೊದ್ದಿನಾಗ ಮಸ್ತ್ ಹಾಕು ಗಸಿ ಅದೈತೆ ಸರಿಯಾದ ಕೊದ್ದಾಡು ನನ್ನ ಉಪ್ಪು ತೂಕ ಚೂರು ತುಳಿದ ಮೆದಡ್ಡ್ಯಾಂಡು ಹೆಂಗೆ ಕೊರ್ತಿಗೆ ಓದ್ತಾರೆ ಜೀವಕ್ಕ ಮೆರೆಲ್ಲೆತ್ತೀನಿ ನಾನು ಅಂಚ ಅದಲ್ಲೇ ദിയറിലുണ്ട് പ്ലേറ്റ് കൈയിട്ട് 10 ഇടുന്നത് ഓട്ടോമാറ്റിക് ನನ್ನ ಎಡ್ಡೆ ಉಂಡೆ ನಂಚ ಅಲ್ಲ ನೆಕ್ ಪಾನ್ ನೆಟ್ಟು ಒತ್ತು ನಂದು ತಿರ್ಗಾವನತ್ತು ಮಸ್ತ ಒಂಜಿ ಸೇರರ್ತ ಅನಂತಪ್ಪ నేను చూస్తున్నాలే తీయరత్త ಹೊರ್ತಿಗೆ ಆಯ್ತು ಪಂಡಿನ ಮಾತ್ರ ಹೊರ್ತಿಗೆ ಒತ್ತರ ಹಾಕೊಂಡು ಹೊರ್ತಿಗೆ ಒತ್ತರ ಲಾಭ ಅಂಚ ಹಾಪುಜಿ ಪಾಡೋಡುವರಿ ಐಕ್ ಒಂದು ಹೊರ್ತಿಗೆ ಒತ್ತರ ಬಂಗೊಂಡು ಒಂಚೂರು ತೊಲೆ ಸೋಕು ಕೊದ್ದಿಂಡು ಉಪ್ಪು ಪೂರ ಕರೆಕ್ಟ್ ಆತಂಡು ಅಂಚ ಸೋಕಾಂಡು ತೊಲೆ ಎಣ್ಣೆ ತೊಲೆ ಮಸ್ತ್ ಎಣ್ಣೆ ಬರೋന്നുಂಡು ನೀವು ಟ್ರೈ ಮಲ್ಪಲೆ ಫ್ರೆಂಡ್ಸ್ ಗೋಂಟು ತಾರಾಯಿಡ್ ಊರ್ದ ಕೋರ್ದ ಕಜಿಪ್ಪು ಭಾರಿ ಸೂಪರ್ ಹಾಕೊಂಡೈತಿ ಡೇಟ್ ಸೇಮ್ ಅದಡ್ಡೆ ತೊಲೆ ನಾನು ಮಲ್ತದ್ದು ಇಂಚ ಮುಚ್ಚಿದ್ದು ಇಂಚ ಐನ್ ಬಾರ್ತಾರಪ್ಪ ಅಂಡು 4 ಗಂಟೆ ಅಂಡು ಆರೆನ್ಲೆತ್ತೀನಿ ನಾನು ನಿಜನೆ ಹೆಂಗೆ ಹೊರ್ತಿಗೆ ಬಂಗ ಹಾಪುಂಡು ಐಜಿ ಹೆಂಗೆ ಹೊರ್ತಿಗೆ ಅಂಚೆನೆ ಮತ್ತು ಮೇಲ್ಗಿಂಚ ಕುಂಟು ಬಾಡುಗ ಇಂಚಿನ ಅಂಡಲೊಂಜಿ ಬೂರುಂಡ ಮೀನು ಇಡೇಟ್ ಐಕಿಂಚ ಕುಂಟು ಬಾಡಿಯ ಮುಚ್ಚಿದು ಕುಂಟು ಬಾಡಿನಿದೊಲ್ಲೆ ರಪ್ಪ ಗಜ್ಜೆ ಅರಿತ ಅಂಡದೊಲ್ಲೆ ಶೋಕಾಂಡು ಒಂದು ಅರ್ಧ ಗಂಟೆ ನಮಕ್ ಒಂದು 2 ಸೇರು ಅರ್ಧ ಗಂಟೆ ಹಾಪುಂಡು ಕಜ್ಪುಲ ರೆಡಿ ಆಂಡ್ ಮೊಕ್ಕ ಇಂಚಾತನೊಂದು ತಿಂದು ತೂಕ ನಮ್ಮ
ಸೇಮದ ಅಡ್ಡಿ ಎಲ್ಲ ಕೋರಿದ ಕಾಜಿಪುಲ ಸೂಪರ್ ರೆಡಿ ಆಂಡ್ ಬೊಕ್ಕ ತಿಂದು ತೂಕ ಎಂಚಾತು ನಂದು ಅರೇನು ಎತ್ತೀನಿ ನಾನು ಬಲ್ಲೆಂದು ಹೆಂಗೆ ಕೊರ್ತಿಗೆ ಪಾಡ್ರೆ ಒತ್ತಾರೆ ಪೂರ ಬಂಗಾಂಡು ಬೊಕ್ಕ ಚೌಲಿ ಅಂಡ ಒತ್ತಾರೆ ಆಪುಜ್ಜಿ ಐಕ್ ರಪ್ಪ ರಪ್ಪ ಒತ್ತೊಡ್ದಂಡ ರಡ್ಜನ ಬೋಡೆ ಆಪುಂಡು ಅಂಚ ಏತು ಆಟೋಮೆಟಿಕ್ ಒತ್ತುನ ಸೇಮದ ಅಡ್ಡಿ ಅಂಡಲ್ಲ ರಡ್ಜನ ಬೋಡು ಸರಿ ಆಪುಜ್ಜಿ ಜಿಂಡ ಆಪುಜ್ಜಿ ಅವು ಎತ್ತು ಬಂಡಲ್ಲ ಅಂಚ ಐಕೆ ರಪ್ಪ ರಪ್ಪ ಬತ್ತು ಪೋಲೆ ರಪ್ಪ ಬತ್ತದ 4 ಗಂಟೆ ಆಂಡವು ರಪ್ಪ ಅವು ಬಂಡ ಮೆದ್ದು ಇತ್ತಂಡು ಗಟ್ಟಿ ಇತ್ತಂಡು ನಮಕ್ ಬಂಗ ಆಪುಂಡು ಮೆದ್ದು ಒಂಚೂರು ಐಕೆ ಉರ್ಪೆಲಾರಿ ಬಾಡೋಡು ಅನ್ಪುನ ಐಕೆ ಉರ್ಪೆಲಾರಿ ಬಾಂಡ ರಪ್ಪ ಒತ್ತುದು ರಪ್ಪ ಆಪುಂಡು ಮೆದು ಉಪ್ಪುಂಡು ಸೇಮದ ಅಡ್ಡಿ ಅಂಚ ಬೊಕ್ಕ ತಿಂತುಕ್ಕ ಇಂಚ ಉಂಡೊಂದು ಒಂಚೂರು ಅಂತ ಕತ್ತಲೆ ಆವಾಡ ಬಂದು ಚಿಂಡ ಅಂತ ಕೊಡ್ತಾಡು ಚೂರು ಅರಪ್ಪಾಡವು ಬೆಚ್ಚ ಉಂಡು ಅರತ್ತೀನಿ ತಿಂತುಕ್ಕ ಟೇಸ್ಟಿ ಆಯಿನ ಭಾರಿ ಶೋಕ ಆಯಿನ ಸೇಮದ ಅಡ್ಡಿ ಎಲ್ಲ ಕೋರಿದ ಕಾಜಿಪುಲ ಫ್ರೆಂಡ್ಸ್ ಬಲ್ಲೆ ನಮ್ಮವರ ತಿಂತುಕ್ಕ ಎಂಚಾತನಂದು ತುಲೆ ಒಂತೆ ಅರತ್ತುಂಡು ಒಂಜಿ ಪೂಂಬೆ ತಿಂದು ತೂಕ ಎಂಚಾತುಂಡು ಬಂಡದ್ದು ಒಂಜಿ ಪೂಂಬೆ ದೆತ್ತೆ ಭಾರಿ ಸೋಕಾತುಂಡು ಪರಾತನ ಅಡ್ಡೆ ಅಂಟ ಅಂಟದ ಹಾಲಜ್ಜಿ ತುಲೆ ಅಂಜಿ ಚೂರು ಅಂಟ ಅಂಟದ ಹಾಲು ಆತಜ್ಜಿ ಭಾರಿ ಸೋಕಾತುಂಡು ಕೈ ತುಲೆ ಅನ್ನ ಸೂಪರ್ ನನ್ನ ಮಗಕ್ಕೆ ಸೇಮದ ಅಡ್ಡಿ ಎಲ್ಲ ಕೋರಿ ಬಂದು ಭಾರಿ ಇಷ್ಟ ಭಾರಿ ಖುಷಿಯಾವು ಎಣ್ಣೆ ತುಲೆ ಒಂದು ತುಲೆ ತುಲೆ ಸೇಮದ ಅಡ್ಡಿ ಎಲ್ಲ ಗೋಂಟು ಥರ ಇದ್ದ ಕೋರಿ ಗಸಿಲ್ಲ ಸೂಪರ್ ಭಾರಿ ಸೋಕಾತಂಡು ತಿನ್ನೋಟ ದುಂಬಿ ಗೊತ್ತು ನಿಂಗೆ ಉಪ್ಪು ತೂತೆ ಚೂರು ರಸ ಬಂಡ ಭಾರಿ ಸೋಕಾತುಂಡು ಎನ್ನ ಮಗಕ್ಕೆ ಭಾರಿ ಖುಷಿಯಾವು ಭಾರಿ ಲಾಯ್ಕ್ ಆತುಂಡು ತಿಂತುಕ ತುಕ ರೂಬಿ ಬೋಡೆ ಭಾರಿ ಸೋಕಾತನು ಫ್ರೆಂಡ್ಸ್ ನೆಕ್ಕೆನ್ನ ಮಗ ಎಲ್ಲ ಇತ್ತದೋಡು ಅಲ್ಲಿಗೆಲ್ಲ ಸೇಮದ ಅಡ್ಡಿ ಕೋರಿ ಬಂಡ ಭಾರಿ ಇಷ್ಟ ಮಗಕ್ಲ ಇಷ್ಟ ಅನ್ನ ಮಕ್ಕನ್ನ ಮೈತನನ್ನು ಬಡಿದ್ದೀಗಲ್ಲ ಸೇಮದ ಅಡ್ಡಿ ಕೋರಿ ಬಂಡ ಭಾರಿ ಭಾರಿ ಇಷ್ಟ ಅಲ್ಲಿಗೆ ಮಕ್ಳೇನು ಪೂರ ಎನ್ನುಂಡು ಹೆಂಗೆ ಮಗೆ ಇಲ್ಲ ಅನ್ನ ಮಗೆ ಒಂದು ಬಾಡಿಗೆ ಹೋಗುತ್ತೆ ಬರ್ಪೆ ಭಾರಿ ಸೋಕಾತುಂಡು ನಿಕುಲ್ಲ ಈ ಕಜಿಪ್ಪುನ ಖಂಡಿತವಾದಲ್ಲ ಟ್ರೈ ಮಾಡ್ತು ತೋರ್ಲೆ ಭಾರಿ ಸೋಕದ ಕಜಿಪ್ಪು ಅಂಚೆನೆ ಓಕೆ ಫ್ರೆಂಡ್ಸ್ ಈ ವಿಡಿಯೋ ನಿಕ್ಲಿಗೆ ಮಸ್ತ್ ಇಷ್ಟ ಒಂದೇನೆ ಮಸ್ತ್ ಶೇರ್ ಮಲ್ಪಲೆ ಮಸ್ತ್ ಬಂಗುಡು ಕಚ್ ಮಲ್ತೆ ಹೇರ್ ಪೂರ ನಳಿನಿ ಯೂಟ್ಯೂಬ್ ಚಾನಲ್ ಒಂದುಲ್ಲಾರ ಮಕ್ಕಳೊಂದು ಲೈಕ್ ಕೊರ್ದು ಸಬ್ಸ್ಕ್ರೈಬ್ ಕೂಡ ಮಲ್ಪಲೆ ಫಸ್ಟ್ ಟೈಮ್ ಹೇರ್ ಪೂರ ಒಂದುಲ್ಲ ತುಲೆ ಕೋರಿ ಕಣ್ಣುಗಳ ಪೂರ ರಟ್ಟುಂಡ ಅಂದು ಊರ್ದ ಕೋರಿ ಎಂಕ್ ಇಷ್ಟ ತೈಕೆ ಎಂಜಾಂಡ ಭಾರಿ ಗಟ್ಟಿ ಊರ್ದ ಕೋರಿ ಮಕ್ಕಳ ಕಟ್ಟದ ಕೋರಿ ಬೊಕ್ಕಲ ಗಟ್ಟಿ ಹೆಂಗೆ ಇಷ್ಟ ಆಪು ಜೈಕೆ ಮೇರೆ ಊರ್ದ ಕೋರಿನ ಅಂಗಡಿಗೆ ಕೊನೋದು ಮಾಸ ಮಲ್ಪದ ಕಂತಿನಿಗೆ ಮುಂಚ ನಾರು ಉಂಡು ಬೊಕ್ಕ ಬಾಯ್ಲರ್ ಕೋರಿ ಆ ಮತ್ತಲ್ಲ ತಿನ್ಪುಜ್ಜಿ ಟೈಸಾನ್ ಮಾತ್ರ ತಿನ್ಪು ನಾನು ಅಂಚ ಈ ವಿಡಿಯೋ ಮಸ್ತ್ ಶೇರ್ ಮಲ್ಪಲೆ ಅಂಚೆ ನಮಕ್ ಲೈಕ್ ಕೂಡ ಮಲ್ಪಲೆ ಕಮೆಂಟ್ ಕೂಡ ಮಲ್ಪಲೆ ನಾನೊಂದು ವಿಡಿಯೋದೊಟ್ಟಿಗೆ ತಿಕ್ಕುವೆ ಬಾಯ್ ಫ್ರೆಂಡ್ಸ್ ನಮಕ್ ಅಂಚೆನೆ ನಮ್ಮ ನಮ್ಮಿನ ದೇವರ ಆರೋಗ್ಯ ಭಾಗ್ಯ ನೆಮ್ಮದಿ ಬೋಡತೆ ನಮಕ್ ನೆಮ್ಮದಿ ಕೊರ್ದು ಕಾಪಾಡಂದು ಕೆಲವೊಂದುಲ್ಲ ಬಾಯ್ ಫ್ರೆಂಡ್ಸ್.